ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಇನಿ ಬೊಲ್ಪ ಲಕ್ಕನ ವಿಡಿಯೋ ಸ್ಟಾರ್ಟ್ ಮಂದೆ ಎನ್ನ ಮಾರ್ನಿಂಗ್ ರೂಟೀನ್ ಎಂಚೆಪ್ಪುಂಡು ಪಂದ್ ಐನ್ ಮುಕ್ಕಾಲ್ಗ್ಲಕದು ಫಸ್ಟ್ಗ್ ಇನಿತ ದಿನ ಎಡ್ಡೆಡ್ ಪಾಡುಂದು ಎನ್ನುನು ಬೊಕ ನಮನ್ ಮೋಕೆ ಮನ್ಪುನಕ್ಲೆನೊರ ಎನ್ನುನು ದಯಪಂಡ ಪ್ರೀತಿ ಪನ್ಪುನವು ಪ್ರತಿದಿನಲ ಬೋಡಾಪುಂಡು ಅವು ಏರ್ನ ರೀತಿ ಡ್ಯಾದ್ ಉಪ್ಪಡ್ ಅಪ್ಪ ಅಮ್ಮ ಅಕ್ಕ ಮಿಗ್ದಿ ಫ್ರೆಂಡ್ಸ್ ಪ್ರಾಣಿ ಪಕ್ಷಿ ಐ ಬೊಕ ಬೇಲೆಗ್ ಫಸ್ಟ್ ಆದ್ಯತೆ ಕೊರ್ದು ಇಷ್ಟ ಮಂತದ ಮನ್ಪುನಿ ಮೂಲ್ ತಿಂಡಿ ರೆಡಿ ಮಂತದ ಐಬೊಕ ಏಪಲ ಎಕ್ಸಸೈಸ್ ಮಲ್ಪೊಡುಂದು ಯೋಚನೆ ಮನ್ಪುನು ಆಂಡ ಪಾತ್ರೆ ದೆಕ್ಕನಗನೆ ಎಕ್ಸಸೈಸ್ ಆಪುಂಡು ತೋಟಗ್ ಬಜ್ಜೆ ಬೆಜ್ಜೆರೆ ಪೋನಗನೆ ವಾಕಿಂಗ್ ಆಪುಂಡು ಈತ್ ಮಾತ ಎನರ್ಜಿ ಆದ್ ಇಪ್ಪೊಡಾಂಡ ಹೆಲ್ದಿ ಆದ್ ದಾದಾಂಡಲ ಪರೋಡತ ಐಕ ಕಾಂಡೆ ಮಿಲೆಕ್ಸ್ ಚೂರ್ಣಮ್ ದೆತೊನ್ವೆ ನೆಟ್ಟುಂಡತೆ ಒರ್ಂಬ ಬಗೆತ ಮಿಲೆಟ್ಸ್ 10 ಬಗೆತ ಪಲ್ಸಸ್ 11 ಬಗೆತ ಡ್ರೈ ಫ್ರೂಟ್ಸ್ ಬೊಕ ಸೀಡ್ಸ್ ಪಾರ್ದ್ ಮಲ್ತಿಪ್ಪುವೆರ್ ಇಂದೇನು ಮಲ್ತು ಪಾರ್ರೆ ಈಸಿ ಅನ್ ಒರ್ತಿಗ್ ಮಲ್ತೊಂದುಲ್ಲ ಅಂಚ ಒಂಜಿ ಗ್ಲಾಸ್ ಚೂರು ನೀರ್ ದೆತೊಂದು ಐಕ್ 1.5 ಟೇಬಲ್ ಸ್ಪೂನ್ ದಾತ್ ಮಿಲೆಕ್ಸ್ ಪೌಡರ್ ಪಾರ್ದ್ ಐ ಬೊಕ ಒಂಜಿ ಪಿಂಚ್ ದಾತ್ ಆರೋಗ್ಯ ಅಮೃತ ಚೂರ್ಣ ಪಾರ್ದ್ ಗಂಟಿಜ್ಜಂದ್ ಲೆಕ್ಕ ಮಿಕ್ಸ್ ಮಲ್ತೊಂದುಲ್ಲೆ ಮೂಲ್ ನೀರಿಜ್ಜಿನ ಪೇರ್ ದೆತೊನೊಲಿ ಅನ್ ಬೆಚ್ಚ ನೀರು ಕೊದ್ದೆರಿದಿತ್ತ ಐಕ್ ಮಿಕ್ಸ್ ಮಲ್ತೀನಿ ಏನ್ ಪಾರ್ದೊಂಚ 5 ನಿಮಿಷ ಕೊದಿಪೆಯೆ ರುಚಿಗೆ ಬೋಡಾಂಡ ಬೆಲ್ಲ ಇಜ್ಜಿನ ಉಪ್ಪು ಆಡ್ ಮಲ್ಪೊಲಿ ಬೊಕ ನೆಟ್ಟಿತ್ತಿನ ಆರೋಗ್ಯ ಅಮೃತ ಚೂರ್ನಡ್ಲ 14 ಬಗೆತ ಹರ್ಬ್ಸ್ ಉಂಡು ಇದೇನು ಡೈಲಿ ಪರ್ಪುನೇರ್ದು ಹ್ಯೂಮಿನಿಟಿ ಬೂಸ್ಟ್ ಆಪುಂಡು ಅಂಚೆನೆ ಬೋನ್ ಸ್ಟ್ರಾಂಗ್ ಮಲ್ತದು ಡೇ ಫುಲ್ ಎನರ್ಜೆಟಿಕ್ ಆದಿಪ್ಪೆರೆ ಹೆಲ್ಪ್ ಮಲ್ಪುಂಡು ಸುಸ್ತು ಬೊಕ ನಿಶಕ್ತಿ ಇತ್ತಂಡ ನಮ ಆಕ್ಟಿವ್ ಆದಿಪ್ಪೊಡಾಂಡ ಡೈಲಿ ಒಂಜೇರ್ದು 2 ಟೈಮ್ ಮಿಲೆಕ್ಸ್ ದೆತೊನೊಲಿ ಡೈಲಿ ಹೆಲ್ದಿ ಆಯ್ನ ಬ್ರೇಕ್ಫಾಸ್ಟ್ ಬೋಡಾಂಡ ಒಂಜೊಂಜಿ ರೀತಿದ ಡ್ರೈ ಫ್ರೂಟ್ಸ್ ಮಿಲೆಟ್ಸ್ ಪುರ ದೆತೊಂಡ್ರೆ ಬಂಗ ಆಪುಂಡು ಐಕೆ ಇನ್ನೇನ್ ದೆತೊಂಡ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ ಯಾಂಪರ್ನ ಬೆಚ್ಚೆತ್ತನ ಅಂಚ ಬಂಗಾಂಡ್ ನೆತ್ತ ಟೇಸ್ಟ್ ಲ ಎಡ್ಡೆಂಡು ನಿಕ್ಲಿಗ್ಲ ಈ ಮಿಲೆಕ್ಸ್ ಚೂರ್ಣಂ ಬೋಡಾಂಡ ಸ್ಕ್ರೀನ್ ಕೊಡ್ತಿನ ನಂಬರ್ಗ್ ವಾಟ್ಸಪ್ ಮಲ್ತದು ಆರ್ಡರ್ ಮಲ್ಪೊಲಿ ಬೊಕ ಲಿಂಕ್ ಬೋಡಾಂಡ ಕಮೆಂಟ್ ಮನ್ಪುಲೆ ಈ ಹೆಲ್ದಿ ಲೈಫ್ ಸ್ಟೈಲ್ಗ್ ಮಿಲೆಕ್ಸ್ ಚೂರ್ಣಂ ಥ್ಯಾಂಕ್ ಯು ಬಾಯ್.